ಬಟ್ಟ ಬೊಟ್ಟು ಇಲ್ಲದ ನಾರಾಯಣೆ ಈಶ್ವರ ಮಾಲ ಕರಿಯದ ಬೊಂಟೆ ಜೈತು ಬರಡು ಬಂಡದು ಕೂಡುವಿಕೆ ನಾಯ್ಲೇನು ನಾಯ್ತ ಮಲ್ಲೋಡಿ ಎತ್ತೊಂದು ಬರು. Capture Tulunadu YouTube channel subscribe ಮಲ್ಪುಲೆ. ಬಾಳ ಗ್ರಾಮದ ಬಟ್ಟ ಬೊಟ್ಟು ಇಲ್ಲದ ನಾರಾಯಣೆ ಕೋಲಗಟ್ಟನ. ಇನಿ ಎಂಕಲ್ನ ಹಿರಿಯಕ್ಕುಲು, ಎಂಕಲ್ನ ಅಜ್ಜಿ ಬಿಜ್ಜರ್ನಕುಲು, ಎಂಕಲ್ನ ಜನ್ಮ ಕೊರಿನ ಅಪ್ಪೆಮ್ಮೆ ಕೊರ್ತಿನ ವಾಕ್ಯ ಪ್ರಕಾರ ಮಲ್ಲ ದೈವ ಪಂಜುರ್ಲಿ. ಪಂಜುರ್ಲಿ ಪಂಡ ಸಂಪೂರ್ಣವಾದ ಎಂಕಲಿಗೆ ಬಂದಾಗ ಆಯ್ತ ಪೂರ ಮಾಹಿತಿ ವಿಷಯ ಪನ್ಪಿನತ್ತು. ಎಂಕಲ್ನ ತೆರಿ ಮಟ್ಟಡು ಎಂಕಲಿಗೆ ಗುರು ಹಿರಿಯರು ಕೊಡ್ತಿನ ಉಪದೇಶ ಪ್ರಕಾರವಾದ ಆಯ್ತ ಕಟ್ಟು ಸಾರಾಂಶಗಳು ದಿಂಜೋಡೊಂದುಲತ್ತು. ಅವು ಕೈಲಾಸಗಿರಿಟ್ಟು ಅಪ್ಪೆ ಪಾರ್ವತಿ ಈಶ್ವರ ಒಡೆ ಅಕಲ್ನ ಆ ಕಾಲೋಡು ಮಾಲ ಕರಿಯದ ಬೋಂಟೆ, ಮಾಲ ಕರಿಯದ ಬೋಂಟೆ ನಡತು ಬರೋಡು ಪಂಡದು ಈಶ್ವರೇ ಒಡೆ ವಿಚಾರಣೆ ಮಲ್ಪುವೆರ್. ಆ ಮಾಲ ಕರಿಯದ ಬೋಂಟೆ ಮಲ್ಪೊಡೊಂದು ಪಂಡಂದಂಡ ಐಕ್ ಮತ್ತು ದಾದಾದ ಆವಡು ಪನ್ಪಿನ, ಐಕ್ ಮತ್ತು ಏರು ಕೂಡೋಡು ಪನ್ಪಿನಂಚಿನ ವಿಚಾರಣೆ ಮತ್ತು ಸೇರಿನಾಗ ಬಿರುಬತ್ತನ ಬಿರುಬತ್ತನ ಮುಗ್ಗೆರೆ, ಬೆಡಿಬತ್ತನ ಬೇಡವೇ, ನಾಯಿದ ಮಲ್ಲೊಡಿ ಮಂದೇರು ಸೇರುಡು ಪಂಡದು ವಿಚಾರಣೆ ಕೊರ್ಪೇರು. ವಿಚಾರಣೆ ಕೊರ್ಪಿಂಚಿನ ಸಮಯಡು ಈಶ್ವರ ಮಾಲ ಕರಿಯದ ಬೊಂಟೆ ಜೈತು ಬರೋಡು ಪಂಡದು ಕೂಡುವಿಕೆ ಪೇರು. ಆ ಪೊರ್ತುಡು ಘಟ್ಟದ ಮಿತ್ತು ನಾಯಿದ ಮಲ್ಲೊಡಿಗೆ ಒಂಜಿ ಓಲೆನ ಕಡಪುಡುವೇರು. ಓಲೆನ ಕಡಪುಡ್ದು ಒಂಜಿ ಪದರಾಡು ಒಂಜಿ ಪದರಾಡು 24 ನಾಯ್ಲೆನು ನಾಯಿತ ಮಲ್ಲೊಡಿ ಎತ್ತೊಂದು ಬರ್ಪೆ. ಎತ್ತೊಂದು ಬರ್ತದೆ. ನಿನ್ನ ನಾಯಿಲೆಗ್ ವಾರೂಪದ ಭೋಜನ ಬೋಡು ಒಂದು ಕೆನ್ನಗ ಕಾಲು ನಾಯಿಲೆಗ್ ಕಜರ್ತ ಬೋಮ, ಬೊಳ್ಳು ನಾಯಿಲೆಗ್ ಬೊಲರ್ತ ಬೋಮವಡು ಪನ್ಪಿನಂಚಿನ ವಿಚಾರ ಬರ್ಪುಂಡು. ಆ ಈತ ರೂಪ ಮಲ್ತಿ ನೀಡು ಬಕ್ಕ ನಿನ್ನ ನಾಯಿದ ಬೋಂಟೆದ ನಾಯಿಲ್ನ ಪುದರ್ ಪನ್ವನ ಬನ್ನಗ ಬೋಂಟೆದ ಕಾಜು, ಬೋಂಟೆದ ಮಲ್ಲು ಪನ್ಪಿನ ಪುದರ್ ತಿರ್ಪಾದು ರಡ್ಡು ನಾಯಿಲ ಪನ್ಪಿರಿ. ಆ ಬೊರ್ತುಡು ನಮ್ಮ ಓಲು ಕೂಡೋಡು ಓರುವಾಗ ಪೋಡು ಪನ್ಪಿನಂಚಿನ ವಿಚಾರ ಅಂಚನಗ ಇನ್ನು ವರ್ಕನ್ನೆ ಮುದೇನವಳು ಶಾಂತಿ ಮರತ ಮುದೇలుడు ಕೂಡುದು ಅಗಪೋಡು ಪನ್ಪಿನಂಚಿನ ವಿಚಾರನು ಈಶ್ವರಿ ಬಡೆ ತೀರ್ಮಾನ ಕೊರ್ಪೀರು. ತೀರ್ಮಾನ ಕೊರ್ಪಿಂಚಿನ ಪೊರ್ತುಡು ಆ ಪೊರ್ತುಡು ಪನ್ಪೇರಿ, ಬೋಂಟೆ ಬಾರಗ ಮಲ್ಪುನಾಗ ಆನೆ ಬರಿಪಿನ ಪರಿಬಿಡು ಯಾನು ಉಂತುವೆ, ಪಂಜಿ ಬರಿಪಿನ ಪರಿಬಿಡು ನಿಕುಲು ಉಂತುಲೆ ಮಂದೆಲೆ ಪನ್ಪಿನ ವಿಚಾರಣೆ ಬರ್ಪುಂಡು. ಆ ಬರ್ಪಿನಂಚಿನ ಪೊರ್ತುಡು ಸದರ್ಗ ನಾಯಿ, ಸದರ್ಗ ನಾಯಿ ಬಿಡ್ಪೇರು, ಬಲ್ಲೆಗೆ ಕಲ್ಲು ಪಾಡುವೇರು. ಆ ಪೊರ್ತುಡು ಹೊರಗನ ಮಲ್ಪನ ಕಾಲ ಕಾಲದ ಪೊರ್ತು ಬರ್ನಾಗ ಮಲ್ಲ ಮಲ್ಲ ಪಂಜಿಲು ಪರಮಾಲ ಕಾಡು ಪತ್ಯ, ಎಲ್ಲೇ ಇಲ್ಲ ಪಂಜಿಲು ಕುಚ್ಚಿ ಬುದಿಯರು ಪತ್ತನಂಚಿನ ಕಾಲ ಉಂಡು. ಎಲ್ಲೇ ಒಂಜಿ ಪಂಜಿದ ಕುರ್ಲೆ ಈಶ್ವರನ ಪಾದು ಎರಗು ಬರ್ಪಿನ ಕಾಲ. ಆ ಪೊರ್ತುಡು ಪನ್ಪೇರು, ಎನ್ನ ಸೊನ್ನೆ ಪಾರ್ವತಿಗೆ ಬಾಲೆಲುಜ್ಜಿ ಬಪ್ಪುಲುಜ್ಜಿ ಪನ್ಪಿನ ಕಾಲುಡು ಈ ಪಂಜಿನ ಪಂಜಿನ ಕುರ್ಲೇನು ಪತದು ತಾಂಕದ ನಂಗೆ ಸೌರಾಸನ ಮಲ್ಪೊಡೊಂದು ಪನ್ಪೇರು. ತಾಂಗ ಸೌರಾಸನ ಮಲ್ಪೊಡೊಂದಂಡ ಅರ್ಕದು ಪತದು ತರ್ಕದು ಪತೊಂದು ತನ್ನ ಅರಮನೆಗೆ ಈ ಸೇರಿ ಪತೊಂಬೊಪ್ಪೇರು. ಏರು ಪಾರ್ವತಿಯನ್ನು ಲೆತ್ತೇರು, ಈ ಬಾಲೆನು ತಾಂಗಗ ಸೌರಾಸನ ಮಲ್ಪುಗ ನೆಕ್ಕು ಬೋಡಪ್ಪಿನ ಅಂಚಿನ ಪಲರನು ಮಲ್ತು ಕೊರಡು ಪಂಡೇರು. ಆ ಪೊರ್ತುಡು ಪಿಂಗಾನಡಿ ಪೇರು ಮರೈಡು ಮಡ್ಡಿ ತಡಪೇಡು ಕಲ್ಲಬಾರದು ಇದು ಪಂಜಿನ ಆಳಿನಂಚಿನ ಕಾಲ. ಆ ಪೊರ್ತುಡು ಪಟ್ಟಲ್ಲ ಪಾಂದ ಕಟ್ಟಿಯರು, ಗುಜ್ಜಿ ಕಮ್ಮ ಪಾಡಿಯರು, ಸಂಕಲೆ ಅಂಟೆಲ್ಗೆ ಪಾಡ್ದು ದೋಚಿಯರು. ಒಂಜಿ ವರ್ಷಲ ಆಜಿ ತಿಂಗೋಲು ಕರಿಯೊಂದು ಬನ್ನಗ ಪಂಜಿಗೆ ಮದಯೇನು ಅಂಚಿನ ಪೊರ್ತುಡು ಈಶ್ವರನ ಅರಮಂದ ಮುಂದಾಗಲೆಡು ಇತ್ತೇರು. ಆಯರ ಕಟ್ಟು ಬಿರ್ಮಾನ ಬೈದಿಯೆ, ಬಿರ್ಮಾನ ಬೈದಿಯೆ ಸುಗ್ಗಿದ ಬುಲೆಸಲೆನು ಬೆಲುಪುನಂಚಿನ ಕಾಲ. ಸುಗ್ಗಿದ ಬುಲೆಸಲೆ ಬೆಲುಪುನಂಚಿನ ಕಾಲುಡು ಆ ಬರ ಬಾರು ಕಾಯಿ ಕಟ್ಟೊಂದು ಬನ್ನಗ ಪಂಜಿದ ಪರಿ ರೂಪಗು ಪರಿಮಳ ಬತ್ತಂಡು. ಪರಿಮಳ ಬರ್ಪಿನಂಚಿನ ಪೊರ್ತುಡು ಪಟ್ಟಲ್ಲ ಪಾಂದವು ಕಡ್ತೆ, ಗುಜ್ಜಿ ಕಮ್ಮನು ಬೊಲ್ತೆ, ಆಯರ ಕಟ್ಟು ಬಿರ್ಮಾನ ಮೈದಿಯೆ ಮಲ್ದಿನ ಸುಗ್ಗಿದ ಬುಲೆನು ನಾಶ ಮಲ್ತಿ. ಆ ಪೊರ್ತುಡು ಬಿರ್ಮಾನ ವಲ್ಲಾಲು ಈಶ್ವರನ ಒಡೆಯನ ಪಾದ ದೂರು ಪತ ಬತ್ತೀರಿ. ದೂರು ಪತ ಬರ್ಪಿಂಚಿನ ಪೊರ್ತುಡು ಈರ್ನ ಮೋಕೆದ ಬಾಲೆ ನನ್ಲ ಪಂಜಿನ ಗುಜ್ಜರೆ ಯಾನು ಮಲ್ದಿನ ಅಲ್ಮದ ಬಿದಿನ ನಾಶ ಮಲ್ತೊಂದುಲ್ಲಿ. ಇಂಚಿತ್ತಿನ ಸೊತ್ತುನು ಈರು ಈನ ಮಲ್ಪಾರಂದಿಕೆ ಅನ್ನಾಗ ಎಂಕಲಿಗೆ ಬಾಳರೆಜ್ಜಿ ಬದುಕರೆಜ್ಜಿ ಪನ್ಪಿನಂಚಿನ ಕಾಲ ಬತ್ತನ್. ಆ ಪೊರ್ತುಡು ಅಂಡೀರು, ಇಂಚಿತ್ತಿನ ಒಂಜಿ ಸೊತ್ತುನು ನಮ್ಮ ತಾಂಕದ ಸೌರಾಶನ ಮಲ್ಪಾದು ನಮ್ಮ ಈ ರೂಪಡು ಮನೆ ಅಪಮಾನಕ್ಕೆ ನಂಚಿನ ಶಬ್ದ ಬತ್ತನ ತಾ ಪಣದು ಈಶ್ವರಗ ಕೋಪ ಬತ್ತಂಡು. ಕೋಪ ಬತ್ತಿನ ದೂದರು ಪಂಡೇರು, ಅರವತ್ತೇ ಇಂಚಿತ್ತಿನ ಸೊತ್ತು ನಾನು ಬುಡ್ಪುಜಿ. ವಿಶ್ವನಾರಾಯಣ ಪನ್ಪಿನ ಕೋಲ ಪಗಾರಿ ಪತ್ತೊಂದು ಪಂಜಿ ತಿರುಪಿನ ಪರಿವುಗು ಬತ್ತೇರು. ತಾವುಗು ತುಯ್ಯರು. ಮರಣಗೊಂಜಿ ಕೋಲ ಪಗಾರಿ ಬುಡಿಯೇರು. ಮಾಧವನಿಗೆ ಕೋಲ ಪಗಾರಿ ಬಿಡ್ತಿನ ಪೊರ್ತುಡು ಆ ಪೆಟ್ಟು ಪತ್ತೊಂದು ಎಲ್ಪ ಮುಟ್ಟು ಇನಿತಾವಡು ಬತ್ತು ಮುಂದುಂಡಿ ಮುಂಡು ಬೂರಿಯೇ ಕಾಯಿಗೆ ಆವಂಡಿ ಮುಂಡು ಬೂರ್ದು ಅಪ್ಪೆ ಕನ್ನಡ ಕೊಡಿದಿಕ್ಕ ಗೆತ್ತೆ ಮರಣಾಂತರಾಯಿ. ಎನ್ನ ಮೋಹದ ಬಂಟನು ಏರಿ ಜೈತಿನ ಬಂದ ಅಪ್ಪೆ ಪಾರ್ವತಿ ಕೇಂಡೇರು. ಪಾರ್ವತಿ ಕೇನಂಚಿನ ಪೊರ್ತುಡು ನಿನ್ನ ಮೋಹನಂದ ಬಂಟನು ಯಾನು ಜೈತಿನಿ ಆಯ ಮಲ್ತಿನ ಅಕ್ರತಿ ತೂವರೆ ಬಂಡ ಈತ್ಯ ತತ್ತು ಆ ವಿರ್ಮಾನ ವೈದ್ಯ ಮಲ್ದಿನ ವಿಲೇನ ನಾಶ ಮಲ್ತಿಗೆ ಅಲ್ಪ ಅವಮಾನದ ಶಬ್ದ ಬತ್ತುಂಡು ಐಕತ್ರ ಯಾನು ಮರಣಂತರ ಮಲ್ತಿನ ಬಂಡೇರು. ಅಂಚ ಮರಣಂತರ ಮಲ್ತಿನ ನಂಡ ನಮ್ಮ ತಾಂಕದ ನಮ್ಮ ಸೌರಾಸನೆ ಮಲ್ತದು ನಮ್ಮ ಕೆರಿಪಿನ ಕಾಲ ಬತ್ತಿನ ಬಂದು ಬಾರಿ ಮಲ್ಲ ಒಂಜಿ ಆಪತ್ತಾಪಣೊಂದು ಈ ಸೈತ್ಯ ಸೊತ್ತುನು ಜೀವಕಲೆ ಪೊರ್ದಜಿಲ್ ನಂಡ ಯಾನು ಪಾಸ ಫಲರ ಮಲ್ಪಯ ಜಲಕ ಸಿಂಗ ರಾವಯ್ಯ ಮದ ಪರಿಣಾಮದ ನಿದ್ರೆ ಕರ್ಪಯಂದು ಪಂಡೇರು ಪಾರ್ವತಿ. ಆ ಪೊರ್ತನಿಗೆ ದಾದ ಮಲ್ಪೊಂದು ಪನ್ನಗ ಇಂದ್ರಗಿಂಡದ ನೀರು ಪತ್ತಿಯರು, ನಾಗದರ್ಭದ ಕಡ್ಡಿ ಪತ್ತಿಯರು, ಬಲತ ಕೋರದಾರಿಗೆ ಮೂಜಿ ತಕ್ಕದಾತು ಬುಡಿಯರು. ಮೂಜಿ ತಕ್ಕದಾತು ಬುಡಿಪಿನಿಂಚಿನ ಕಾಲುಡು ಬಡ್ಕಲಕ್ಕೆ ಗುರ್ಕ ಕೊರತೆ ದಾಯಿ ಈ ಜನ್ಮ ಪುನರ್ಜನ್ಮ ಕೊರ್ನಿಂದು ಕೂಡ ಈ ಪಂಜಿನ ಗುಜ್ಜರ ಕೇಂದಿ. ಆ ಪೊರ್ತರು ಬಂಡೇರು ನಿಕ್ಕು ಇಂಚಿತ್ತಿನ ಒಂಜಿ ರೂಪತ್ತು ನನಂಜಿ ರೂಪ ಬೊಡುಂದಂಡ ಈ ಅಸ್ರಪಿಂಡ ಬುಡ್ಲ ಭೂತಗನಟ ಆಲ ದೇವಗನನು ಸೇರ್ಲಾಂದು ಪಂಡೇರು. ಆ ಪೊರ್ತರು ಬಂಡಗ ತಿಂಗಳ ರೂಪನು ಕಟ್ಟದು ಮಲ್ಪುರಂಚಿನ ಪೊರ್ತುಡು ಕೊಂಡಕ್ಕೆ ಬಿಟ್ಟು ಬತ್ತಿಯರು, ಮದಲ್ದ ಕಡಪ ದಕ್ಕಿಯರು. ಮದಲ್ದ ಕಡಪ ದಕ್ಕೊಂಚಿನ ಪೊರ್ತುಡು ದೇವಗನಾದ ಸೇರುಂಡಿ. ದೇವಗನಾದ ಪೂರ್ವಿಂಚಿನ ಪೊರ್ತುಡು ಇಂಚಿತ್ತೆ ಪುದರ್ ಕೋಡೆ ಹಸಿರು ಪಿಂಡೋಡು ಇತ್ತ ಇನಿ ಭೂತಗನ ಸೇರಿ ನಿಕ್ಕಾಪಿನ ಕಂದಿನ ಕೊಂಡಾಡದ ಪುದರ್ ದೀಪ ಅಂತ ಬಂಡೇರಿ.